ಒಂಜಿ ಉದ್ಯಾನವನ ಮಲ್ಪುಡು ಪನ್ಪಿನಂಚಿತ್ತಿನ ಒಂಜಿ ಥಾಟ್ ಉಂಡತೆ ಅವು ಎಂಚ ಬತ್ತಡು ಬಹುಶಃ ಒಂಜಿ ರಾತ್ರಿ ಪಗಲ್ಡ್ ಪುಟ್ಟು ದಿನ ಚಿಂತನೆ ಅತ್ತು ಈ ಕೂಟೋಡ್ದು ದಾಯಗನ್ ಪಂಡ ನಾರಾಯಣ ಗುರುಕಲ್ನ ಬಗ್ಗೆ ಮಸ್ತ್ ಪಾತೆರ್ನ ನಮಕೆ ಅಂದ ಬಹುಶಃ ಕೇರಳೋಡು ಮಾತ್ರ ಒಂದೇನು ತೂವೆರೆಗೆ ಸಾಧ್ಯ ಹಳದಿ ಧ್ವಜನು ಹಾರಾಟ ಮಲ್ಪನಂಚಿನ ಬೊಕ್ಕ ಆ ಹಳದಿನ್ಪಿನ ಏನ ಗುರುಕುಲ್ ಪಂತೇರ ಅವು ಜ್ಞಾನದ ಸಂಕೇತ ಅವು ನಮ್ಮ ಸ್ವಾಭಿಮಾನದ ಸಂಕೇತ ಬೊಕ್ಕ ಒಂಜಿ ಸರಳತನ ಸ್ವಾವಲಂಬಿತನ ಹಳದಿ ಮಟ್ಟು ಒಂಜಿ ಎಡ್ಮನೋದು ವರ್ಮನೋದು ವರ್ಷ ಪಿರವುಡು ದೇವೇರ್ದಾಂತಿ ಕಾಲಗು ಗಂಡಕಿ ನದಿ ಹಿಡ್ದು ಈ ಮಣ್ಣಿಗೆ ದೈವ ಪಿಲ್ಚಂಡಿ ಮೂಜಿ ಮೂರ್ತಿನ ಲಿಂಗೋನ ಪಸದ ನಾಟ ಇಂಚಿತ್ತಿನ ಜಾಗ ಅವೇ ಪ್ರಕಾರವಾದ ಈ ಜಾಗ ಪಿಲ್ಚಂಡಿನ ವಿಶೇಷ ಅನುಗ್ರಹ ಪಂಡ ಪಿಲ್ಚಂಡಿನ ಗಡುವೆ ಮೂಲುಂಡು ಅಂಚ ಮಿತ್ತಿಗ್ಲ ಆಪಿನಂಚಿತ್ತಿನ ಉದ್ಯಾನವನಕ್ಕೂ ಸಾಕಾರ ಸಿಕ್ಕೊಂದು ನೆಕ್ಕಿ ಏರು ಇಜ್ಜೆರು ಪಿದೇದಗುಲು ಅಗಲಿನ ಕೂಡ್ಪ ಆಡ್ಪವೊಂದು ಇತ್ತೆ ಎಂಕಲ್ನ ಒಟ್ಟಿಗೂ ನಾರಾಯಣಗುರು ಯುವ ವೇದಿಕೆ ರಿಜಿಸ್ಟರ್ಡ್ ಉಡುಪಿ ಉಂದೆತ ಗೌರವಾಧ್ಯಕ್ಷರಾದ ಪಡು ಅಧ್ಯಕ್ಷರಾದ ಪಡು ಉಪಾಧ್ಯಕ್ಷರಾದ ಪಡು ಅಂಚ ಒಂಜಾತು ಸದಸ್ಯರು ಬೈದರು ಇತ್ತೆ ಅಕಲೆಡ ಈ ಒಂಜಿ ಉದ್ಯಾನವನದ ಬಗ್ಗೆ ಒಂಜಿ ರಡ್ಡು ಪಾತೆರನು ಕೇಂದು ಬರ್ಕ ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೆನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೋಲ್ಪು ಇನಿ ಯಾನ ನಿಕ್ಲೆನ್ಲೆ ತೊಂದು ಬೈದೆ ಉಡುಪಿ ಜಿಲ್ಲೆ ಉದ್ಯಾವರುಡುಪು ನಂಚಿತ್ತಿನ ನಮ್ಮ ಕಡೆಕಾರು ಗ್ರಾಮ ಪಂಚಾಯತಿ ವ್ಯಾಪ್ತಿಗೆ ಸೇರ್ದಿನ ಅಂಚನೆ ಕುತ್ಪಾಡಿದ ಗರಡಿ ಪೋಪಿ ನಂಚಿತ್ತಿನ ಒಂಜಿ ಜಾಗೆಡ್ ನಿರ್ಮಾಣ ಆಪಿನಂಚಿತ್ತಿನ ಒಂಜಿ ಉದ್ಯಾನವನ ಕುಲಿಸಂಬೈದೆ ಈ ಒಂಜಿ ಉದ್ಯಾನವನದ ನಿರ್ಮಾಣ ಮಲ್ಪನಗಳು ಏರೊಂದು ಪನ್ನಡ ನಾರಾಯಣಗುರು ಯುವ ವೇದಿಕೆ ರಿಜಿಸ್ಟರ್ಡ್ ಉಡುಪಿ ಮೊಕುಲು ಈ ಒಂಜಿ ಉದ್ಯಾನವನದ ನಿರ್ಮಾಣ ಮಲ್ತೊಂದುಲ್ಲೇರು ಈ ಒಂಜಿ ಉದ್ಯಾನವನ ದಾಯಿಗೆ ನಿರ್ಮಾಣ ಮಲ್ತೊಂದುಲ್ಲೇರು ಆಯ್ಡ ಬಕ್ಕ ನೆತ್ತ ಪಿರಡುಪುನ ಒಂಜಾತ್ ಕತೆ ಕಲೆಯನ್ನು ನಮ್ಮ ಪೂರ ತಿರಿದು ಬರ್ಕ ಬಲಿ ಅಂಚನೆ ಉಂದಿತ ಬಗ್ಗೆ ಸಂಪೂರ್ಣವಾಗಿ ನಂಚಿತ್ತಿನ ಮಾಹಿತಿನ ಕೊರೆಗೆ ನಮ್ಮ ಒಟ್ಟಿಗೂ ಯುವ ವಾಹಿನಿ ಘಟಕ ಉಡುಪಿ ಘಟಕದ ಅಧ್ಯಕ್ಷರಾಗಿ ನಂಚಿತ್ತಿನ ದಯಾನಂದ ಕರ್ಕೇರೆ ಸರ್ ಒಳ್ಳೆರು ಇತ್ತೆ ಅರಡ ಪಾತೆರ್ಗ ಬಲಿ ಓಕೆ ನಮಸ್ತೆ ಸರ್ ನಮಸ್ತೆ ಓಕೆ ನಮ್ಮ ಈ ಒಂಜಿ ಉದ್ಯಾನವನದ ಬಗ್ಗೆ ಒಂಜಿ ರಡ್ಡು ಪಾತೆರಪ ನೋಡಿರಿ ಓಕೆನಾ ಓಕೆ ಅವೇ ನಮ್ಮ ಈ ಒಂಜಿ ಉದ್ಯಾನವನ ನಿರ್ಮಾಣಗೂ ಜೈದಿನಗಲಿ ಏರೆಂದು ಪಂಡ ನಮ್ಮ ನಾರಾಯಣಗುರು ಯುವ ವೇದಿಕೆ ಉಂದಿತ ಬಗ್ಗೆ ಈ ಒಂಜಿ ಸಂಸ್ಥೆದ ಬಗ್ಗೆ ನಿಗಲು ಪಾತೆರ ಒಂಜಿ ರಡ್ಡು ಪಾತೆರ ಬನ್ನಿ ನಮಸ್ತೆ ಬಹುಶಃ ನಾರಾಯಣ ಗುರುಕುಲು ಈ ಜಗತ್ತಡು ಅರೇನು ಜಗದ್ಗುರು ಆದದ್ದು ಲೋಕಮಾನ್ಯರಾದ ಒಪ್ಪಿಂದಿನವ ಸತ್ಯ ಒಂದು ದಾಯಗನ್ ಪಂಡ ಆರು ಮಲ್ದಿನಂಚಿನ ಕೆಲಸ ಬೊಕ್ಕ ಆರು ತೋಜಾಂದಿನಂಚಿನ ಒಂಜಿ ಎಡ್ಡೆ ಸಾದಿ ಅರ್ನ ಮಸ್ತ್ ಸಂದೇಶಡು ಬಾರಿ ಪ್ರಾಮುಖ್ಯವಾಯಿನಂಚಿನ ಸಂದೇಶ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರೆಂಪಿನ ಬಹುಶಃ ನಾರಾಯಣ ಗುರುನ ಆ ವಿಚಾರಧಾರೆನ ನಮ್ಮದಾದ ಪಣೊಂದಿಪ್ಪವನ ಅವಿನೊಂಜಿ ನೇರವಾದದ್ದು ಅನುಷ್ಠಾನ ಕೊಣಪಿನಂಚಿನ ಒಂಜಿ ರೀತಿಡು ಒಂಜಾತು ಸಮಾನ ಮನಸ್ಕರಿತ ಸೇದದು ಒಂಜಿ ಜಾತಿದಗಲು ಐತೊಟ್ಟಿಗೂ ನಮ್ಮ ಆ್ಯಕ್ಚುಲಿ ಕರಾವಳಿಡು ನಾರಾಯಣ ಗುರುಕ್ಲೇನು ಖಾಲಿ ಬಿಲ್ಲವ ಸಮುದಾಯಗೂ ಸೀಮಿತ ಆದಿತ್ತಿನಂಚಿನ ಒಂಜಿ ಸೀಮಿತ ಆದಿತ್ತಿನಂಚಿನ ಸಂದರ್ಭಲುಂಡು ಆಂಡ ನಾರಾಯಣ ಗುರುಕುಲ್ ಪಂಡಿನಂಚಿನ ಮಾತ ಜಾತಿ ಇಡೀ ಮಾನವ ಜಾತಿನೇ ಒಂಜೇ ಎಂದು ಪಂಪಿನಂಚಿನ ತುಯಿನ ಪಕ್ಕ ಮಾನವೀಯತೆಗೆ ಆದ್ಯತೆಯನ್ನು ಕೊರೋಡು ನಮ್ಮ ಆರು ಪಂಡ್ತೇರು ನಮ್ಮ ಹೃದಯ ವೈಶಾಲ್ಯತೆ ಬದುಕೋಡು ನಮ್ಮ ಮಾತೆರ್ನ ದೇಹೋಡು ಪರಪನಂಚಿನ ನೆತ್ತೆರು ಒಂಜೆ ಇಂಚಿತ್ತಿನ ವಿಚಾರಧಾರೆನ ದೀವೊಂದು ನಮ್ಮ ಸಮಾಜಕ್ಕೆ ಒಂಜಾತ ಎಡ್ಡೆ ಕೆಲಸ ಮಲ್ಪೊಡಂಚಿನ ನೆಲೆಟ್ ಈ ಸಮಾನ ಮನಸ್ಕೇರ್ನ ಗುಂಪು ಬೇತೆ ಬೇತೆ ಜಾತಿ ಬೇತೆ ಧರ್ಮದಗಲು ಒಟ್ಟು ಸೇರೋ ಊರಗಲ್ಲೊಂದಿರು ಈ ಜಾತ್ಯತೀತವಾಯಿನಂಚಿನ ಸಂಘಟನೆ ಐನ ಹಿಡ್ದವರ ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವರಂಚಿನ ವಿಚಾರಧಾರೆಗೆ ಹೆಚ್ಚು ಆದ್ಯತೆಯನ್ನು ಕೊರ್ದು ಪುಟ್ಟದ ಬತ್ತಿನಂಚಿನ ಸಂಸ್ಥೆ ನಾರಾಯಣಗುರು ಯುವ ವೇದಿಕೆ ಬಹುಶಃ ಪುಟ್ಟದ ಬತ್ತಿನ ಹಿಡ್ದು ಇನಿ ಮುಟ್ಟೋಗ್ಲ ಮಲ್ಲ ಕಾರ್ಯಕ್ರಮವಾದ ಸಾಮಾಜಿಕ ಚಟುವಟಿಕೆ ಸೇವೆನೇ ನಮ್ಮ ಧರ್ಮ ಅಂದ ನೆಲೆಟ್ ಆ ನೆಲೆಟ್ ಕೆಲಸ ಮಲ್ತೊಂದುಲ್ಲೇರು ಬೊಕ್ಕ ಪ್ರತಿ ವರ್ಷ ನಿರಂತರವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯೋಜನೆ ಮಲ್ಪು ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಿ ಅರ್ಥಪೂರ್ಣವಾಯಿನಂಚಿನ ಸಂಗತಿನ ಸಮಾಜಕ್ಕೆ ಪಟ್ಟುನಂಚಿನ ಕೆಲಸ ಬೊಕ್ಕ ಮುಖ್ಯತವಾದದ್ದು ಒಂಜಿ ಚೂರಾಣ್ಲ ನಾರಾಯಣ ಗುರುಕಲ್ನ ಬಗ್ಗೆ ಆ ಚಿಂತನೆಯಲ್ಲಿ ಸಮಾಜಕ್ಕೆ ಸಿಕ್ಕೋಡನ್ಪಿನಂಚಿನ ಕೆಲಸ ಮಲ್ತೊಂದಿಪ್ಪುನು ವಿಶೇಷವಾದ ವಿದ್ಯೆಗೆ ಪ್ರೋತ್ಸಾಹ ಕೊರೊಂದಿಪ್ಪುನು ಐಟ್ ಬಂಗದ ಜೋಕ್ಲೆಗೆ ಕಲ್ಪೆರೆಗೆ ಪ್ರೋತ್ಸಾಹ ಕೊರಪಿನೈತ ಒಟ್ಟು ಸಹಾಯಧನ ಪ್ರತಿಭೆಲ್ ಆದಿತ್ತನ ನಾಡ ವಿದ್ಯೆಡ್ ಮಸ್ತ್ ಸಾಧನೆ ಮಲ್ತಿತ್ತನ ಅಂಚಿನ ಜೋಕ್ಲೆಗ್ಲ ಪ್ರೋತ್ಸಾಹ ಕೊರಪಿನಂಚಿನ ಕೆಲಸ ಮಲ್ತೊಂದಲ್ಲೇರು ಬೊಕ್ಕ ಐತ ಒಟ್ಟುಗು ಕೆಲವೊಂಜಿ ವಿಶೇಷವಾದ ಕಾರ್ಯ ಚಟುವಟಿಕೆಯಲ್ಲಿ ಬಹುಶಃ ನಾರಾಯಣಗುರು ಯುವ ವೇದಿಕೆನೆ ಐಕ್ ಪ್ರಥಮವಾದದ್ದು ಪೆಜ್ಜದೀತಿನಂಚಿನ ಹಿನ್ನೆಲೆ ಮಸ್ತುಂಡು ದಾಯಬಂಡ ಇಂಚಿತ್ತಿನ ಮಲ್ಪೊಡೊಂದು ಒಂಜಿ ಸಮರ್ಥವಾಯಿನ ನಾಯಕತ್ವಡು ದುಂಬಾರಿಂದಿಪ್ಪನಂಚಿನ ಒಂಜಿ ಸಂಘಟನೆ ಒಂದು ಅಂಚ ಓಕೆ ಈ ಒಂಜಿ ಯುವ ವೇದಿಕೆ ಶುರುವಾದ ಏತ್ ಈ ಒಂಜಿ ಯುವ ವೇದಿಕೆ ಪುಟ್ಟುದು ಏತ್ ವರ್ಷ ಅಂಡ್ ಪಂಡ ಈ
ಒಂಜಿ ಹೆಡ್ಡಿಂಗ್ ಕೊರ್ದುದು ನಾರಾಯಣಗುರು ಯುವ ವೇದಿಕೆ ರಿಜಿಸ್ಟರ್ಡ್ ಪಂಡದು ಪುದಾರ್ ಕೊರ್ದುದು ಒಂತೆ ವರ್ಷ ಆಯ್ನಿ ಅಂಡ ಒಂಜಾತು ವರ್ಷದಿಂಚಿ ಗುರುಕುಲ್ನ ಚಿಂತನೆ ಕೆಲಸ ಮಲ್ತನಿತ್ತೇರು ಆಯ್ನ ಹಿಡ್ದವರ ಇತ್ತೆ ಪುಟ್ಟಿಕುಲ್ಲೆನೆ ಒಂಜಿ ಆರಂಭ ಶುರುವತ್ತದ ನೆಲೆಟ್ ಈ ಸಂಘಟನೆ ಕೆಲಸ ಮಾಡ್ತದೆ ರಿಜಿಸ್ಟ್ರೇಷನ್ ಆದದ್ದು ಉದ್ಯೋಗರುಡೈತ ಕೇಂದ್ರ ಕಚೇರಿ ಉಂಡು ಬಲಾಯಿಪಾದಿಯಡ್ಲ ನೆತ್ತ ಕಾರ್ಯಕಾರಿ ಚಟುವಟಿಕೆ ಮಲ್ತಂದು ಈ ಉದ್ಯಾನವನದ ಕೈತಳ್ಳು ನಿರಂತರವಾದ ಸೇವಾ ಚಟುವಟಿಕೆ ರೂಪುರೇಷೆ ನಡತಂದು ಅಂಚ ಒಂಜಾತು ವರ್ಷದಿಂಚಿ ಕೆಲಸ ಮಲ್ತಂದು ಬೈದಿನ ಒಂಜಿ ಕೂಟ ಒಂದು ಅಂಚ ಓಕೆ ಸರ್ ಧನ್ಯವಾದ ಅಂಚೆನೆ ಈ ಒಂಜಿ ಉದ್ಯಾನವನದ ಬಗ್ಗೆ ಪನೋಡಂಡ ಈ ಒಂಜಿ ಉದ್ಯಾನವನ ಮಲ್ಪುಡು ಪನ್ಪಿನಂಚಿತ್ತಿನ ಒಂಜಿ ಥಾಟ್ ಉಂಡತೆ ಅವು ಎಂಚ ಬತ್ತಡು ಬಹುಶಃ ಒಂಜಿ ರಾತ್ರಿ ಪಗೇಳ್ದು ಪುಟ್ಟು ದಿನ ಚಿಂತನೆ ಅತ್ತ ಈ ಕೂಟೋಡ್ದು ದಾಯಗನ್ ಪಂಡ ನಾರಾಯಣ ಗುರುಕಲ್ನ ಬಗ್ಗೆ ಮಸ್ತ್ ಪಾತೆರ್ನ ನಮಕೆಂದ ಅರ್ನ ವಿಚಾರಧಾರೆಯಲ್ಲಿ ನಮ್ಮ ಬೇತೆ ಬೇತೆ ಕಡೆ ಇಡ್ತುಪ್ಪ ಅವು ಕೇರಳದ ಆದಿಪ್ಪು ಅತ್ತನ ಮುಲ್ತಾ ಬಾಗೋಡೆ ಆದಿಪ್ಪು ಆಂಡ ಅನುಷ್ಠಾನಕ್ಕೆ ಬರ್ಪಿನಾವ್ ಮಸ್ತ್ ಕಡಿಮೆ ಆಂಡ ನಾರಾಯಣಗುರು ಯುವ ವೇದಿಕೆ ಗುರುಕುಲ್ನ ಚಿಂತನೆಯನ್ನು ಒಂಜಿ ರೂಪದ ಅನುಷ್ಠಾನ ಕೊಂಡ ನೆಲೆಟ್ ಈ ಒಂಜಿ ಉದ್ಯಾನವನದ ಸಂಕಲ್ಪಗೂ ಬಿದ್ದಡ್ದೆ ನೆತ್ತ ಪ್ರಾರಂಭಿಕವಾದ ಹಂತವಾದದ್ದು ಮುಲ್ಪನೆ ಕೈತಳ್ಳು ಒಂಜಿ ಗುರು ಕಟ್ಟೆಯನ್ನು ಮಲ್ದೇರು ಬಹುಶಃ ಕೇರಳೋಡು ಮಾತ್ರ ಒಂದೇನು ತೂವೆರೆಗೆ ಸಾಧ್ಯ ಹಳದಿ ಧ್ವಜನು ಹಾರಾಟ ಮಲ್ಪನಂಚಿನ ಬೊಕ್ಕ ಆ ಹಳದಿನ್ಪಿನ ಏನ ಗುರುಕುಲ್ ಪಂತೇರ ಅವು ಜ್ಞಾನದ ಸಂಕೇತ ಅವು ನಮ್ಮ ಸ್ವಾಭಿಮಾನದ ಸಂಕೇತ ಬೊಕ್ಕ ಒಂಜಿ ಸರಳತನ ಸ್ವಾವಲಂಬಿತನ ಹಳದಿ ಅಂಚ ಬೊಕ್ಕ ಆಧ್ಯಾತ್ಮಿಕ ಒಂದು ಮಾತ ಒಂಜಿ ಆ ಸೇವಾ ಮನೋಭಾವ ಒಂದೇನು ಮಾತೇತಲ ಪ್ರತಿನಿಧಿ ಆದ ಒಂಜಿ ಸಮಾಜೋಡೊಂಜಿ ಅಹಿಂಸಾ ವಿಧಾನೋಡು ನಮ್ಮ ಸಮಾಜೋಡು ಎಂಚ ಅಂದ್ ಪಾಸಿಟಿವ್ ಎನರ್ಜಿ ಬದುಕೆರೆಗೆ ಸಾಧ್ಯ ಉಂಡ ಐಕ್ ಗುರುಕುಲ್ ತೋಜದಿನಂಚಿನ ಒಂಜಿ ಸತ್ಯ ಸಂಕೇತವು ಹಳದಿ ಆ ಹಳದಿದ ಪ್ರತಿನಿಧಿ ಆದ ಧ್ವಜ ಕಟ್ಟೆನ ಮಲ್ತು ಅವು ಗುರು ಕಟ್ಟೆ ಅನ್ಪಿನಂಚಿನ ಒಂಜಿ ಸಂಕೇತೋಡು ಸುರುಕಾದ ನಮ್ಮ ಕರಾವಳಿ ನಿರೂಪಣೆ ಮಲ್ದಿನ ಪಂಡ ಅವು ನಾರಾಯಣಗುರು ಯುವ ವೇದಿಕೆ ಐತೆ ಹಿಡಿದ ಬೊಕ್ಕ ಈ ಜಾಗಡೆ ಕೂಡ ಒಂಜಾತ್ ಗುರುಕಲ್ನ ಬಗ್ಗೆ ಕೆಲ್ಸ ಮಲ್ಪುಗ ಅನ್ಪಿನ ನೆಲೆಟ್ ಆಗ್ಲ ಆಲೋಚನೆ ಮಲ್ತಂದು ಉದ್ಯಾನವನ ಆಕ್ಚುಲಿ ಈ ಉದ್ಯಾನವನದ ಸಂಕಲ್ಪದ ಪಿರವಳ್ಳ ಒಂಜಿ ಅಗಲ್ನ ಕೆಲವೊಂಜಿ ಚಿಂತನೆಲ್ಲ ದಾದ ಪಂಡ ಗುರುಕುಲ ಅದನ್ನ ಕಡೆ ಆರು ಒಂಜಾತ್ ದೇವಸ್ಥಾನ ಮಲ್ದಾರೆ ಪ್ರತಿಯೊಂದು ದೇವಸ್ಥಾನಲ್ಲ ಒಂದೊಂದು ರೀತಿದ ವಿಶಿಷ್ಟತೆಯನ್ನು ಸಾರ್ನಂಚಿನ ದೇವಸ್ಥಾನ ಕಡೆ ಅವನಾರು ಪಂಡಿತರು ದೇವಸ್ಥಾನ ಹೆಚ್ಚಾದ ದೇವಸ್ಥಾನದ ಪರಿಸರಡು ಗ್ರಂಥಾಲಯ ಬೋಡು ಎಡ್ಡೆ ಉದ್ಯಾನ ಓಡಬೋಡು ಎಡ್ಡೆ ಪರಿಸರ ಬೋಡು ಜ್ಞಾನ ಪಟ್ಟನ ಬಕ್ಕೊಂದು ಸಮಾಜಮುಖಿ ಕೆಲಸ ಮಲ್ಕ ದೇವಸ್ಥಾನ ಮಾತ್ರ ಜ್ಞಾನ ಪಟ್ಟೋಡು ಪಂಪಿನ ಒಂಜಾರು ವಾಕ್ಯನು ಸಂದೇಶನು ನಮ್ಮ ಒಂದು ಕೊಡ್ತೀರ ಆರು ಪಂಡ ಮಲ್ಪುನಂಚಿನ ಎಡ್ಡೆ ಕೆಲ್ಸೋಡೆ ದೇವರನ್ನು ತೂಲೆ ಬಹುಶಃ ಈ ಉದ್ಯಾನವನದ ಪಿರಾವಡಿ ಪುನಂಚಿನ ಒಂಜಿ ಸದಾಶಯ ಅವೇ ನಮ್ಮ ಮಲ್ಪುನಂಚಿತ್ತಿನ ಕಾರ್ಯೋಡು ನಮ್ಮ ದೇವರನ್ನು ತೂವೋಡು ಬಹುಶಃ ಈ ಉದ್ಯಾನವನದ ಈ ಜಾಗಲ ಒಂಜಿ ವ್ಯಾಘ್ರ ಚಾಮುಂಡಿನ ಗಡವಾಡ್ ಅಂಚಾದ ಅಲ್ಪ ಬನ್ನಗೆ ಅಂತೂ ಬಾರಿ ಕಾರಣಿಕದ ಹಿನ್ನೆಲೆ ಬೊಕ್ಕೊಂಜಿ ಆಧ್ಯಾತ್ಮಿಕವಾದ ವಿಚಾರಗೂ ಪೂರಕವಾದಿತ್ತಿನ ಬೊಕ್ಕ ಈ ಉದ್ಯಾನವನಟು ನನ್ನ ದುಮ್ಮುದ ದಿನಟು ಬಹುಶಃ ಗುರುಕುಲ್ ಪಂಚನಂಚಿನ ನೇರವಾಯಿನ ಕೆಲವೊಂದು ಚಿಂತನೆ ಅನುಷ್ಠಾನ ಮಲ್ಪನಂಚಿನ ಯೋಜನೆ ನಾರಾಯಣಗುರು ಯುವ ವೇದಿಕೆದ ಮುಖಾಂತರ ನಡಪೆರೆಗೊಂಡ ಬಹುಶಃ ಒಂಜಿ ಎಡ್ಡೆ ವಾತಾವರಣ ಶುದ್ಧ ಪರಿಸರವಾಯಿನಂಚಿನ ಒಂಜಿ ನೆಲೆಟ್ ಈ ಉದ್ಯಾನವನ ಮಲ್ಪನು ಐಟ್ ಈ ಉದ್ಯಾನವನದ ಸುತ್ತಲ ಗುರುಕುಲ್ನ ಚಿಂತನೆಯನ್ನು ಸಂದೇಶನ ಸಾರ್ನಂಚಿನ ವಿಚಾರಧಾರೆಯನ್ನು ತೋಜಾವನು ಕಾಂಡೆ ಬೊಕ್ಕ ಬಯ್ಯಗ್ ಜನಕ್ಲೆಗೇನ ಇತ್ತೆ ನಮ್ಮ ಆಧುನಿಕವಾದ ದಿನಕ್ಲೆಡ್ ಒಂಜಾತ್ ನೆಮ್ಮದಿನ ಕಳೆಯೊಮ್ಮಿನ ಮನಶಾಂತಿನ ಕಳೆಯೊಮ್ಮಿನ ಸಂದರ್ಭಲುಂಡು ಐಕ ಮಾತ ಮುಕ್ತಿ ಆವಡು ಈ ಪರಿಸರ ಒಂಜಿ ಎಡ್ಡೆ ಪರಿಸರ ಅದು ಜನಕ್ಲೆಗ್ ಒಂಜಿ ಎಡ್ಡೆ ಮನಸ್ಸನ್ನು ಒಂಜಿ ನೆಮ್ಮದಿ ಇದೇ ಪೋಣ ನಾಡ ಒಂಚೂರು ಮನಸ್ಸು ಸಮಾಧಾನ ಆಪಣ ಇಡೀ ದಿನ ನಮ್ಮ ಮೊಬೈಲ್ ಗುಂಗುಡೆ ಇಲ್ಲ ಇತ್ತದ ಕಾಲುಡು ಒಂಜಿ ನೆಮ್ಮದಿ ಬಂದ್ಪಿನ ಇಜ್ಜಿ ಇಡೀ ದಿನ ನಮ್ಮ ಮೊಬೈಲ್ ಬಿಡ್ದುಪ್ಪ ಎನ್ನ ಒಂಜಿ ಆಸೆ ಏನ ಬನ್ನಡ ನೆತ್ತ ಒಳಗೆ ಎಂಟ್ರಿ ಕೊರ್ನಾಗ ಮೊಬೈಲ್ ಆಪರೇಟ್ ಮಲ್ಪುರ್ಚಿ ಬಂದ್ಪಿನ ಒಂಜಿ ಸಂದೇಶ ನಿಗ್ಲಿ ಕೊರ್ಲಿ ಏನಕ್ಕೆ ಕೊಂಡಾಗಲ್ ಬತ್ತೆರಡಲ್ಲ ಮೂಲ ಮೊಬೈಲ್ ಆಪರೇಟ್ ಮಲ್ತೊಂದು ಇತ್ತೆರಡ ಅವು ವ್ಯರ್ಥನೆ ಆಪೋಡು ಅಂಚಿತ್ತಿನ ಆಲೋಚನೆ ಎಲ್ಲ ಉಂಡು ಗುರುಕುಲ್ನ ಆರು ತೋಜಾನಂಚಿನ ಕೆಲವೊಂದು ಆಧ್ಯಾತ್ಮಿಕ ಆವಡು ಅತ್ತನಾಡ ಅರ್ನ ಸಾಮಾಜಿಕ ಸಂದೇಶ ಆವಡು ಅವೇನೇರು ಒಂಚೂರು ಮನಸ್ಸು ಗೆತ್ತೊಂಡೇರ್ ಬಂದಾಡ ಅದಾಗ ನಂಗೆ ಈ ಮೊಬೈಲ್ ಅವು ಖಂಡಿತ ಬೊಚ್ಚಿಂದೆ ಓಕೆ ಸರಿ ಇತ್ತ ಈ ಒಂಜಿ ಉದ್ಯಾನವನ ಎಂಚ ಒಪ್ಪುಡು ಈ ಉದ್ಯಾನವನೋಡು ಏನ ಮಾತು ಒಪ್ಪುಡು ಪಂಪಿನ ಒಂಜಿ ಮಾಹಿತಿನ ಕೊರೊಂಜಿ ಈ ಉದ್ಯಾನವನೋಡು ಇತ್ತೆಗವನ್ನೇ ಒಂಜಿ ಚಾಲನೆಯನ್ನು ಕೊಡ್ತೇರು ಔಷಧೀಯ ವನ ನಿರ್ಮಾಣ ಪಂಡ್ ಎಡ್ಡೆಡ್ಡೆ ಪರಿಸರಕ್ಕೆ ಪೂರಕವಾಯಿನಂಚಿನ ಒಂಜಿ ಔಷಧೀಯ ಗುಣ ಇತ್ತಿನಂಚಿನ ಗಿಡಕ್ಕೂ ನಡಪಿನಂಚಿನ ಒಂಜಿ ಕಾರ್ಯ ಆಯ್ತ ಒಟ್ಟುಗು ನನದುಂಬುದ ದಿನಟು ಗುರುಕುಲ್ನ ಒಂಜಿ ಸ್ಪಷ್ಟವಾದ ಸಂದೇಶನ ಸಾರ್ನಂಚಿನ ಚಿಂತನೆ ಇಪ್ಪುನಂಚಿನ ಒಂಜಿ ವಾತಾವರಣ ಬೊಕ್ಕ ಈ ಉದ್ಯಾನವನ ಖಾಲಿ ಉದ್ಯಾನವನ ನೆಟ್ಟು
ಒಂಜಿ ಗ್ರಂಥಾಲಯ ಆ ಗ್ರಂಥಾಲಯೋಡು ಉದ್ಯಾನವನದ ಉಲಾಯ್ಡ್ ಗ್ರಂಥಾಲಯ ಆ ಗ್ರಂಥಾಲಯೋಡು ಗುರುನ ಚಿಂತನೆನ ಎಂಚ ನಮ್ಮ ಜೀವನೋಡು ಅಳವಡಿಸಲಿ ಬೊಕ್ಕ ಒಂಜಾತ ಆ ಮಾಹಿತಿನ ಪಟ್ಟೊಂದು ನೆಂಚಿನ ಕಾರ್ಯಕ್ರಮ ಈ ಸತ್ಸಂಗದ ರೂಪಡು ಎಡ್ಡೆ ಮನಸ್ತಾಗಲ್ ಸೇರ್ದಿದ್ದು ಅವು ಒಂಜಿ ಮಲ್ಲ ಕಾರ್ಯಕ್ರಮ ಅಂದತ್ ಒಂಜಿ ವಾರಗೊಂಜೆ ಅತ್ತಂದಣ ಒಂಜಿ ದಿನನ ಬೊಕ್ಕ ಐತೊಟ್ಟುಗು ಆಯ್ನಾತ್ ಎಲ್ಲೆಲ್ಲೆ ಜೋಕ್ಲೇನ್ ಪುರ ಒಟ್ಟು ಸೇರದು ಈ ಉದ್ಯಾನ ನೋಡಿ ಅಗಲೆಗೊಂಜಿ ಚಟುವಟಿಕೆ ಮಲ್ಪದ್ದು ಅಗಲ್ನ ಮನಸ್ಸಲ್ಲ ನೆಕ್ಕ ಕೇಂದ್ರೀಕೃತ ಮಲ್ಪನಂಚಿನ ಒಂಜಿ ಉದ್ದೇಶ ಮಾಜಿದು ಪೋಯಿನಂಚಿನ ಶ್ಲೋಕ ಪನ್ಪಿನವುಡು ಭಜನೆ ಪನ್ಪಿನವುಡು ಅಂಚಿನ ಪುರ ದಾದ ಪಂಡನಾಡ ನಮ್ಮ ಈರು ಪಂಡರ್ ಮೊಬೈಲ್ ಬುಡೋಡ್ ಪಂಡ ನಮ್ಮ ಮೊಬೈಲ್ ಬುಡೋಡ್ ಪಂಡದು ಪನ್ನಡ ಜೈಕ್ ತಕ್ಕತಿನ ಆಕ್ಟಿವಿಟೀಸ್ ಪರ್ಯಾಯವಾದ ದಾದಂಡಲ ಪೋಡು ನಮಕ್ ಅಂಚ ಇಂಚಿತ್ತಿನ ಎಡ್ಡೆ ಕೆಲ್ಸೋಡ್ ಎಂಗೇಜ್ ಮಲ್ಪದು ಬೊಕ್ಕ ಅಂಚಿತ್ತಿನ ಅದಾಗ ಆಗಲ ಆಟೋಮೆಟಿಕ್ ಒಂಜಿ 4 ಸಲ ಬತ್ತಂಡ ಬೊಕ್ಕ ಆಗಲೇ ಪೋಯಿ ದಾಪುಂಡು ಬೊಕ್ಕ ದಾದ ಪಂಡ ಕೆಲವೊಂಜಿ ಗುರುಕುಲ್ನ ವಿಶೇಷತೆ ಪಂಡ ಆರು ಎರೆಗ್ಲ ಪಂಡ ಮನುಷ್ಯತ್ವನೇ ಮುಖ್ಯ ಮನುಷ್ಯತ್ವಡ್ ಮೀರ್ದದು ಹೋಲೈಜಿ ನಮ್ಮ ನಡುಟು ಐತೆ ನಮ್ಮ ಅವಿಭಕ್ತ ಕುಟುಂಬ ಎನ್ಪಿನ ಪೋವನ್ ಬೈದ್ ನಮ್ಮ ಸಂಸ್ಕಾರ ಎನ್ಪಿನ ನಮ್ಮ ಐತ ಬಗ್ಗೆ ಮಸ್ತ್ ಪಾತೇರು ವಾಂಡ ಅವನ ಅಳವಡಿಕೆ ಮಲ್ತೊಮ್ಮೆ ನೆಂಚಿನ ವಿಧಾನದಾದ ವಂಡ ನಂಗೆ ತೆರಿಯುಜಿ ಅಂಚ ಅದು ಈ ಇಂದೊಂಜಿ ವಾತಾವರಣ ಎಡ್ಡೆ ವಾತಾವರಣ ನೆಟೆ ಆಧುನಿಕವಾಯಿನ ಸ್ಪರ್ಶಲ ಉಂಡು ಬೊಕ್ಕ ಐತೆ ನಮ್ಮ ಗರಡಿ ಆವಡು ನನ್ನ ಈ ಕೈತಳ್ಳಿ ಬೆತೆ ಬೆತೆ ನಮ್ಮ ಎಡ್ಡೆ ಸಂಘಟನೆ ಮಾತಲ್ಲ ಬೊಕ್ಕ ನಾರಾಯಣಗುರು ಯುವ ವೇದಿಕೆ ಇದ ಮುಟ್ಟ ಮಲ್ತೊಂದು ಬೈದಿಲ್ಲ ನೆಂಚಿನ ಐತೆ ಅವು ಯುವ ವಾಹಿನಿ ಇಪ್ಪು ಬಿಲ್ಲವ ಯುವ ವೇದಿಕೆ ಇಪ್ಪು ಅತ್ತ ನಡ ಬೆತೆ ಬೆತೆ ಎಡ್ಡೆ ಸಮಾಜಮುಖಿ ಸಂಘಟನೆ ಇಲ್ಲ ಓ ಜಾತಿಗೆ ಮೀರ್ದಿಲ್ಲ ಓ ಸಂಘಟನೆ ಉಂಡ ತಾನು ಎಡ್ಡೆ ಕೆಲಸ ಮಲ್ಪನ ತೊಟ್ಟು ಅಗಲ್ ನನ್ ಮಾತ ಸೇರೋ ಜಾತಿಗೆ ಸೀಮಿತ ಈ ಸಂಘಟನೆ ಒಂಜಿ ಎಡ್ಡೆ ಗುಣ ನಾವು ಒಂಜಿ ಎಲ್ಲೇ ಕೆಲಸ ಮಲ್ಪನ ನಮ್ಮ ಮಾತೆಲ್ಲ ಒಟ್ಟಾದ ಅಂಚ ಅದು ಒಂಜಿ ಹತ್ತು ಜವಣರು ಬೊಕ್ಕ ಹಿರಿಯರ್ ಏನ ಕಾರ್ಯಕ್ರಮ ಮಲ್ಪನ ಒಂಜಿ ರೂಪುರೇಷೆ ಮಲ್ತೊಂದು ಅವೇನು ಬೊಕ್ಕ ಪ್ರೆಸೆಂಟೇಶನ್ ಮಲ್ಪನ ಅಂಚಿನ ಒಂಜಿ ಇತ್ತೆ ಈ ಒಂಜಿ ಉದ್ಯಾನವನದ ನೀಲಿನ ಆಕಾಶ ಜುಲೈ ತಿಂಗೊಳ್ಡು ಬಿಡುಗಡೆ ಆತುಂಡು ಈ ಒಂಜಿ ಉದ್ಯಾನವನ ನಮಕ್ ಪೂರ್ಣವಾದ ಏಪ ತಯಾರಿ ಆಪುಂಡು ಇತ್ತ ಐತ ಅನಿಮೇಷನ್ ಗ್ರಾಫ್ ಎಲ್ಲ ರೆಡಿ ಮಲ್ದೇರು ಗ್ರಾಫಿಕ್ ಸರಿಯಾದ ಆತಂದು ಬಹುಶಃ ನನ್ನದೊಂಜಿ ಐನ್ ಆಜಿ ತಿಂಗಳದ ಉಲಾಯ್ಡ್ ಒಂಜಾತ ನೆತ್ತ ಬಗ್ಗೆಡ್ ಕನ್ಸ್ಟ್ರಕ್ಷನ್ ಐತೆ ಏನ ಪಂಡ ರೆಡಿ ಮಲ್ತಿದೀವಿ ಒಂದೇ ಇತ್ತೆ ಸದ್ಯದ ಮಟ್ಟಿಗೆ ನನದ ಒಂಜಿ 3-4 ತಿಂಗಳು ಐಕೊಂಜಿ ಪಸದ ಕೆಲಸ ಮಲ್ತದೆ ಅವೇನು ಪಂಡ ಇಂಚ ಉಂಡು ಒಂದು ಲೆವೆಲ್ ಇತ್ತಜಿ ಅಂತ ಬಂಡೇರು ಒಂದೊಂಜಿ ತೂಪಿನಂಚಿನ ಜಾಗದ ಲೆಕ್ಕನ ಇತ್ತಜಿ ಯಾನು ಪಂಡ ದುಂಬುಗೆ ಎಂಚ ಇತ್ತಂಡು ಪನ್ಪಿನ ಒಂಜಿ ಪಿಕ್ಚರ್ ಎಲ್ಲ ಯಾನು ಪಾಡ್ನಂಚಿತ್ತಿನ ಪ್ರಯತ್ನ ಮಲ್ಪುವೆ ಒಂಜಿ ದೇಗಲ ಬುಡ್ಚಂದಿನಂಚಿನ ಒಂಜಿ ಜಾಗ ಬೊಕ್ಕ ಅಗಲ್ನ ಒಂಜಿ ಪಂಡ ಒಂಜಾತ ಕಾಸು ಒಟ್ಟು ಮಲ್ಪನು ಖರ್ಚಿ ಮಲ್ತದ ಕಾಸನ ತೋಜವನ ಆಲೋಚನೆ ಇಜ್ಜಿನ ಅವು ಸಮಾಜಕ್ಕೆ ಉಪಯೋಗ ಆಪಿನ ರೀತಿ ಗುರುಕುಲ್ ಒಂದೇಕ್ ವೆಚ್ಚ ಒಂಜಿ ಏತಾವು ಪಂಡದು ಆಡ್ಬೇಕ ಅನುದಾನ ಎಂಚ ಪ್ರವಣ್ಣಗ ಅದ ಬಂಡೇರು ಎರಡಲ್ಲ ದಾನಿಲಿ ಇತ್ತೆರಡೆ ಎಂಕುಲ್ ಬೊರ್ಚಿ ಬಂದ್ಪುಜ ಅವು ನಮ್ಮ ಏನ್ ಅನ್ಪೇರು ನಮಕ್ ಅವು ಪಾತೆರೆ ಅಪ್ಪುಜಿ ದಾನಿಲಿ ಇತ್ತಿನ ಬರೋಲಿ ಆಂಡ ಎಂಕುಲ್ ಎಂಕಲಿ ಈತು ಕೋರ್ಲೆ ಆತು ಕೋರ್ಲೆ ಪಂದ್ ಎರಡಲ್ಲ ಪೋದ್ ಕೇನು ಜಾನ್ ಬಂಡೇರಿ ಅನ್ಕೇನಾಗ ಪಂಡ ಡೊನೇಷನ್ ಅಂದ ಕೇನಿ ಬೊಕ್ಕ ಕೆಲವೊಂಜಿ ಕಾಂಪ್ರಮೈಸ್ ಮಲ್ತ ಪಂಡ ಈ ಪಾಲಿಸಿ ಡಾವಡ್ ಅತ್ತನಾಡ ಆಯ್ತು ಪಂಡ ಅಂಚಿನ ಮಲ್ತೊನಿ ಕೂಡಲೇ ಒಂಜಿ ಸಂಘದ ಹಿತಾಸಕ್ತಿ ಬುಡ್ದು ನಡಪಡ ಬಹುಶಃ ಇದ ಮುಟ್ಟ ನಾರಾಯಣಗುರು ಯುವ ವೇದಿಕೆ ಆ ವಿಷಯ ಒಂಜಿ ಮಾದರಿ ಒವ್ವೇ ಕಾರ್ಯಕ್ರಮ ಆನಂದ ಒಂಜಿ ಹತ್ತು ಡೊನೇಷನ್ ದ ಪಿರವಡು ಪೋವಂದೆ ನಮ್ಮ ಉಲೈಡೆ ಏತ್ ಮಲ್ಪೆರ ಅಪ್ಪಣ ಅಂಚಿನ ಕೆಲಸ ಮಲ್ದೇರು ಬೊಕ್ಕ ಅವು ಖರ್ಚಿ ಕಾಸು ಒಲ್ಲು ಒಟ್ಟ ಆತಂದು ಏರ್ ಕೊಡ್ತೇರಿ ಇಂತಿನ ಬಗ್ಗೆ ಎಲ್ಲ ಒಂಜಿ ಗೊತ್ತು ಮಲ್ಪಂಡೆ ಬಹುಶಃ ನನ್ನ ದುಂಬುದ ದಿನಟ್ಲ ಉದ್ಯಾನವನದ ಸ್ಟ್ರಕ್ಚರ್ ಎಲ್ಲ ಅವನಗಂಚನೆ ಬಹುಶಃ ಸರ್ಕಾರ ಬೊಕ್ಕ ಸಂಘ ಸಂಸ್ಥೆ ಎಲ್ಲ ಅವಡು ಹತ್ತಂದ ಎಡ್ಡೆ ಮನಸ್ತಾಗಲ್ಲ ಅವಡು ಇಂಚಿತ್ತಿನ ಕೆಲ್ಸಕ್ಕೆ ಪ್ರೋತ್ಸಾಹ ಕೊರೋಡು ಬಣ್ಣ ನಮ್ಮ ನಾರಾಯಣಗುರು ಮಣ್ಪ ಮಾತ ಜಾತಿದಾಗೆಲ್ಲ ಮಣ್ಪೇರಿ ಈಗ ಸೆಲೆಬ್ರಿಟಿನಾಗೆಲ್ಲ ಪಾತಿರ ಗುರುಕುಲ್ನ ಚಿಂತನೆ 6 ಇಂಚ ಪಂತೇರ ಮಾತೆಲ್ಲ ಒಟ್ಟುಡಿಪೋಡು ಅಂತಾರೆ ಅಂಡ ಆ ಪ್ರಯತ್ನ ಮಲ್ಪೇರಿಗೆ ಏರ್ ದುಂಬ ಹಾಪೇರಿ ಆಗಲಿಗೆ ನಮ್ಮ ಸಪೋರ್ಟ್ ಓಕೆ ಧನ್ಯವಾದ ಸರಿ ಸರಿ ಓಕೆ ಅಂಚೆನೆ ಈ ಒಂಜಿ ಉದ್ಯಾನವನದ ಬಗೆಟ್ ಕೀರ್ತನ್ ಪೂಜಾರಿ ಮದಿಪು ದೈವದ ಮದಿಪು ಪನ್ಪಿನಂಚಿತ್ತಿನ ಕೀರ್ತನ್ ಪೂಜಾರಿ ಏನ ಪಂತೇರು ಪನ್ಪಿನ ಒಂಜಿ ಪಾತೆರನು ಕೇನೊಂದು ಬರ್ತ ಸಾಧಾರಣ ಮಟ್ಟಿಗೆ ಜಾಗದ ಐತಿಹ್ಯ ಪಂಡ್ರೆ ಪೋಣುಂದಾಂಡ ಕುತ್ಪಾಡಿ ಗ್ರಾಮಡು ಸಾಧಾರಣ ಮಟ್ಟಿಗೆ ಒಂಜಿ ವರ್ಮನೋದು ವರ್ಷ ಪಿರವುಡು ದೇವೇರ್ದಾಂತಿ ಕಾಲಗು ಗಂಡಕಿ ನದಿ ಹಿಡ್ದು ಈ ಮಣ್ಣಿಗೆ ದೈವ ಪಿಲ್ಚಂಡಿ ಮೂಜಿ ಮೂರ್ತಿಲ್ನ ಲಿಂಗೋನ ಪಸದ್ ನಾಟ ಇಂಚಿತ್ತಿನ ಜಾಗ ಅವೇ ಪ್ರಕಾರವಾದ ಈ ಜಾಗ ಪಿಲ್ಚಂಡಿನ ವಿಶೇಷ ಅನುಗ್ರಹ ಪಂಡ ಪಿಲ್ಚಂಡಿನ ಗಡುವೆ ಮೂಲುಂಡು ಅಂಚಾದ ಈ ಜಾಗಕ್ಕೆ ಪಿಲ್ಚಂಡಿನ ಒಂದು ವಿಶೇಷ ಅನುಗ್ರಹ ಪಂಡಲ ತಪ್ಪಾವಂದು ನನ್ನ ಪ್ರಕಾರವಾದ ಪಿಲ್ಚಂಡಿನ ಅನುಗ್ರಹನು ದುಂಬುದಿದು ನಾರಾಯಣಗುರು ಯುವ ವೇದಿಕೆ ತಗಲು ಜತ್ತಿಪಿದಣ್ಣ ಅಂಚಿತ್ತಿನ ಪೊಟ್ಟು ಮಾತಾ ರೀತಿಲ್ಲ ಎಡ್ಡೆನೆ ಆ ಒಂದು ಬತ್ತಂಡು ಸಾಧಾರಣ ಮಟ್ಟಿಗೆ 7-8 ವರ್ಷದ್ದು ಇಂಚಿ
ನಾನಾ ರೀತಿಯ ಶೈಕ್ಷಣಿಕವಾಗಿ ಇಂಚಿತ್ತಿನ ಸಾಂಸ್ಕೃತಿಕವಾಗಿ ಇಂಚಿತ್ತಿನ ಕಾರ್ಯಕ್ರಮ ಮಾತ ರೀತಿ ಎಡ್ಡೆ ರೀತಿಯ ಮಲ್ತೊಂಬತ್ತೀರಿ ಅವು ಪ್ರಕಾರವಾದ ಕೋಟಿ ಚೆನ್ನೈ ಆಟ ಆವಡು ಗೆಜ್ಜಗಿರಿ ಆಟ ಆವಡು ನನ್ನ ಪ್ರಕಾರ ಶಂಭು ಶೈಲೇಶ್ವರ ಶಂಭುಕಲದ ಪುಡೇಟ್ ಶಂಭು ಶೈಲ ಕ್ಷೇತ್ರ ಮಹಾತ್ಮೆ ಪನ್ಪುಂಚಿತ್ತಿನ ಯಕ್ಷಗಾನವನ್ನು ಮಲ್ತೊಂಬತ್ತೇರು ಅವು ಪ್ರಕಾರವಾದ ಜೋಕ್ಲೆ ಕಲ್ಪನ ವಿದ್ಯಾಭ್ಯಾಸಕ್ಕೂ ಬೋಡಾದ ವಿದ್ಯಾರ್ಥಿ ವೇತನ ಅಂಚನೆ ಕಷ್ಟೋಡಿತ್ತಿನಗಲೆ ಬೋಡಾದ ಧನಸಹಾಯ ಅಂಚಿತ್ತಿನ ವಿಶೇಷವಾಗಿ ಇಂಚಿತ್ತಿನ ಕಾರ್ಯಕ್ರಮಗಳು ಮಾತ ಮಲ್ತೊಂಬತ್ತೇರು ಮುಖ್ಯವಾದ ನಮ್ಮ ದೇವೋದ್ದೇಶದಾದ ಎಂದುಕೆಂಡ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಪಂಡದು ಒಂದೇ ಜಾತಿ ಪಂಡ ಮನುಷ್ಯ ಜಾತಿ ಪಂಡದು ಮಾನವ ಕುಲ ಪಂಡ ಒಂದೇ ಜಾತಿ ಮನುಷ್ಯ ಜಾತಿ ಪಂಡದು ಉಪ್ಪುನು ನನ್ನ ಪ್ರಕಾರ ಒಂದೇ ಮತ ಪಂಡ ಮಾನವೀಯ ಮೌಲ್ಯ ಎತ್ತಿಂಚಿತ್ತಿನ ಮನುಷ್ಯತ್ವ ಎತ್ತಿಂಚಿತ್ತಿನ ಮತ ಒಂದೇ ದೇವರ ಪಂಡ ಪ್ರತಿಯೊಂದು ಜೀವರಾಶಿದ ಪ್ರತಿಯೊಂದು ಮನುಷ್ಯನ ಉಲೈಡಿತ್ತಿಂಚಿತ್ತಿನ ಬ್ರಹ್ಮಸ್ವರೂಪ ಪಂಡದು ಅವನೇ ದೇವರೆಂದು ತೋಜಾದು ಕೊರ್ನಂಚಿತ್ತಿನ ನಾರಾಯಣ ಗುರುಕುಲ್ನ ದೇಯೋದ್ದೇಶನು ದುಂಬುದಿದು ಜತ್ತಪಿದಣ್ಣಂಚಿತ್ತಿನ ಎಂಕಲ್ನ ಯುವ ವೇದಿಕೆ ನನ್ನ ಪ್ರಕಾರವಾದ ಮಾತಾ ರೀತಿದ ಜನಕುಲ್ಲ ಈ ಮಣ್ಣಿಗೆ ಬರಂದುಲ್ಲೇರು ಅವೇ ಪ್ರಕಾರ ಪತ್ತಿತ್ತಿನ ನೂದಾತಂಡು ನೂದಿತ್ತಿನ ಸಾವಿರಾತನ ಅಂಚಿನ ಸಾವಿರೆತ್ತಿನ ನನ್ನ ಮೇಲ್ಕಾಲುಗು ಲಕ್ಷ ಆವಡು ನನ್ನ ನಾರಾಯಣ ಗುರುಕುಲ್ನ ಏನು ತತ್ವ ಉಂಡ ಆ ತತ್ವ ಸಿದ್ಧಾಂತದ ಪ್ರಕಾರವಾದ ನಡತೊಂಪೋಪಿನಡಿ ಪರಿಪೂರ್ಣ ದೈವದೇವರನ್ನ ಅನುಗ್ರಹ ಸಿಕ್ಕೊಡೆಂದು ಒಂದು ಸಾಧಾರಣ ಮಟ್ಟಿಗೆ ಯೋಚನೆ ಮಲ್ತು ತುಣುಂದಾಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಳು ಕೇರಳ ರಾಜ್ಯೋಡು ಶಂಕರಾಚಾರ್ಯರು ಆದಿ ಶಂಕರಾಚಾರ್ಯರು ಪುಟದು ಬಲದಿಂಚಿತ್ತಿನ ನಾಡು ಅಂಚಿತ್ತಿನ ನಾಡಿಡು ಅಸ್ಪೃಶ್ಯತೆ ನನ್ನ ಪ್ರಕಾರ ಜಾತಿ ನಿಂದನೆ ಜಾತಿ ತಾರತಮ್ಯ ಪಿಡುಗು ತಾಂಡವಗೊಬ್ಬುಂಚಿತ್ತಿನ ಪೊರ್ತುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಜನನಾಪುಡು ಅಂಚಿತ್ತಿನ ಆ ಜನನ ಆಯ್ಬೊಕ್ಕ ಅಲ್ಪ ಇತ್ತೀಂಚಿತ್ತಿನ ಅಸ್ಪೃಶ್ಯತೆ ಜಾತಿ ಪಿಡುಕುನು ಮಾತ ಒಂಜಿ ರೀತಿಯ ಸಂಘರ್ಷದ ಅಂತೆ ನಿವಾರಣೆ ಮಲ್ತದು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪನ್ಪುಂಚಿತ್ತಿನ ನಿರ್ಣಯನು ತೋಜಾದು ಕೊರ್ನ ಆರ್ನ ಕಾರ ಮುದಿಯಲ್ದ ಅರ್ನ ಆಶೀರ್ವಾದ ಅರ್ನ ಪಂತೋಲಿನ ದುಂಬುದಿ ಒಂದು ಎಂಕಲ್ ಜತ್ತಿಪಿದಣ್ಣಂಚಿತ್ತಿನ ಪೊರ್ತು ಮಾತಾ ರೀತಿಯ ಜನಕುಲ್ಲ ಈ ಮಣ್ಣಿಗೆ ಬರಡು ಒವೇ ರೀತಿಯ ಜಾತಿ ತಾರತಮ್ಯ ಭೇದದ ಆಲಜ್ಜಿ ಒವೇ ರೀತಿಯ ಪಕ್ಷ ಭೇದದ ಆಲಜ್ಜಿ ಮಾತಗಲ ನಮ್ಮಗಲ್ ಪನ್ಪಿನ ನಿರ್ಣಯ ಜತ್ತಿಪಿದಣ್ಣಲ್ಪ ಮಾತೆರ್ಲ ಈ ಮಣ್ಣಿಗೆ ಬತ್ತದು ಈ ಸಂಘಟನೆಗೆ ಒಗ್ಗಟ್ಟಾವೋಡು ಪನ್ಪಿನಡಿ ಮುಟ್ಟದು ಒಂಜಿ ಎಂಕಲ್ ಒಂಜಿ ಕಳಕಳಿದ ಬೇಡಿಕೆ ಮುಲ್ಪ ಒಂಜಿ ವಿಶೇಷದಾದ ಎಂದು ಕೇಂದ್ರ ನಾರಾಯಣ ಗುರುಕುಲ್ನ ಥೀಮ್ ಪಾರ್ಕ್ ಪಂಡದು ಇಡೀ ದೇಶದ ಒಲ್ಪಲ ಇಜ್ಜಿ ಬೊಕ್ಕೊಂಜಿ ಅರ್ನ ಒಂಜಿ ಧ್ವಜಸ್ತಂಭ ಪಂಡದು ಒಲ್ಪಲ ಇದ ಮುಟ್ಟ ಮಲ್ದಿಜೇರು ಅವೇನು ಪೂರ ಮಲ್ತದು ಒಂಜಿ ವಿಶೇಷ ಪನ್ಪಿನಡೆ ಮುಟ್ಟ ಈ ಜಾಗ ಆವೊಂದುಂಡು ಐಕೊಂಜಿ ಮಾತಗಲಲ್ಲಿ ಒಂಜಿ ಸಹಕಾರ ಪೂರ್ಣ ರೀತಿಯ ಸಹಕಾರ ಓವೇ ಒಂಜಿ ಜಾತಿ ಧರ್ಮ ಪಕ್ಷ ಭೇದ ಭಾವದ ಅಂತೆ ಮಾತೆರ್ಲ ಇದ ಮುಟ್ಟ ಸಪೋರ್ಟ್ ಮಲ್ ತುಂಬ ಇದ್ದೇರು ಮೇಲ್ಕಾಲುಗಳ ಮಾತೆರ್ಲ ಒಂಜಿ ಪಕ್ಷ ಭೇದ ಮದತಿ ಈ ಮಣ್ಣಿಗೆ ಬರಡು ಪಂಡದು ಎಂಕಲೊಂಜಿ ಕಳಕಳಿತ ಬೇಡಿಕೆ ಈ ಒಂಜಿ ಉದ್ಯಾನವನದ ಬಗೆಟ್ ದೈವ ನರ್ತಕರಾಯನಂಚಿನ ಮಹೇಶ್ ಗುಜ್ಜರನ್ ಏನ ಪಂತೇರು ಪನ್ಪಿನ ಒಂಜಿ ಪಾತೆರನು ಕೇನೊಂದು ಬರ್ಕ ಮಾತೆರೆಗ್ಲ ಸೊಲ್ಮೇಲು ಇನಿತಾದಿನಟ್ಟು ಕುತ್ಪಾಡಿ ಪಂಪಿನಂಚಿತ್ತಿನ ಊರುಡು ಯುವ ವೇದಿಕೆ ಬಿಲ್ಲವ ಸಂಘಟನೆ ಮಲ್ತೊಂದುಲ್ಲೇರು ಐತ ಸಾರತ್ಯನು ಸದಾಶಿವಮೀನ್ ಕಟ್ಟಗುಡ್ಡೆ ಮೇಯರ್ ಮಲ್ತೊಂದುಲ್ಲೇರು ಅರ್ನ ಸಾರಿತ್ತಿರನ ದುಂಬುಗ್ಲ 10 ಜನ ಸೇರ ಒಂದು ಮಾತೆರನ್ಲ ಒಟ್ಟು ಪಾಡ್ಪ ಒಂದು ನನ್ನ ನಾರಾಯಣ ಗುರು ದೇವರನ್ನ ಎಂಚ ಅನುಗ್ರಹ ಮಾತೆರೆಗ್ಲ ತಿಕ್ಕೊಂಡ ಅವೇ ರೀತಿ ಪೂರಗುಲ್ಲ ಅರ್ನೊಟ್ಟು ಉಸುದು ಆರೆಗ್ ಬೆಂಬಲ ಮಲ್ತದು ನನ್ನ ಮಿತ್ತಿಗ್ಲ ಆಪಿನಂಚಿತ್ತಿನ ಉದ್ಯಾನವನಕ್ಕೂ ಸಾಕಾರ ಸಿಕ್ಕೊಂದು ನೆಕ್ಕಿ ಏರು ಇಜ್ಜೆರು ಪಿದೇದಗುಲು ಅಗಲಿನ ಕೂಡ್ಪ ಆಡ್ಪ ಒಂದು ನನ್ನ ಆವೇರ್ತಕ್ಕತ್ತಿನ ಬೇಲೆಯನ್ನು ಪೊರ್ಲುಡು ಆ ಬೈದೇರ್ಲಿಲ್ಲ ಅಂಚನೆ ಪಿಲ್ಚಂಡಿಲ್ಲ ಮಲ್ಪಾವಡು ಮಾತಾಡಲು ಪ್ರಾರ್ಥನೆ ಮಲ್ಪಂದು ಇತ್ತೆ ಎಂಕಲ್ನ ಒಟ್ಟಿಗೂ ನಾರಾಯಣ ಗುರು ಯುವ ವೇದಿಕೆ ರಿಜಿಸ್ಟರ್ಡ್ ಉಡುಪಿ ಉಂದೆತ್ತ ಗೌರವಾಧ್ಯಕ್ಷರಾದ ಪಡು ಅಧ್ಯಕ್ಷರಾದ ಪಡು ಉಪಾಧ್ಯಕ್ಷರಾದ ಪಡ ಅಂಚ ಒಂಜಾತು ಸದಸ್ಯರು ಬೈದರು ಇತ್ತೆ ಅಕಲೆಡ ಈ ಒಂಜಿ ಉದ್ಯಾನವನದ ಬಗ್ಗೆ ಒಂಜಿ ರಡ್ಡು ಪಾತೆರನು ಕೇಂದು ಬರ್ಕ ಎಸ್ ನಮಸ್ತೆ ಮಾತೆರೆಗ್ಲಾ ಪೂರ ಸೌಖ್ಯನೇ ಉದ್ಯಾನವನದ ಟೋಟಲ್ ಖರ್ಚು ವೆಚ್ಚ ಅದು ಪಡು ಬಕ ಒಂದು ಏತು ವಿಸ್ತೀರ್ಣೋಡು ಈ ಒಂಜಿ ಉದ್ಯಾನವನದ ಕನ್ಸ್ಟ್ರಕ್ಷನ್ ಆ ಒಂದುಂಟು ಪನ್ಪಿನ ಒಂಜಿ ಮಾಹಿತಿ ಕೊರಲಿ ಇಂಕಲ್ಲಿ ಎಕ್ಸಾಕ್ಟ್ ಪ್ಲಾನ್ ಮಲ್ದ ಐತ ಬಗ್ಗೆ ಇಂಕನ್ನ ಅಧ್ಯಕ್ಷರಾಯನ ಮಿಥುನ್ ನಮೀನ್ ಐತ ಅವೇ ಬೇಲೆದಾರ ಇಂಜಿನಿಯರ್ ಅಂಚ ಅರ್ನ ನೇತೃತ್ವ ಇಂಕಲ್ ಪ್ಲಾನ್ ಮಲ್ದ ಅವು 14,000 ಸ್ಕ್ವೇರ್ ಫೀಟ್ ಬರ್ಕೊಂಡು ಐತ ವಿಸ್ತೀರ್ಣ ಬೊಕ್ಕ ಐಕ್ ಬೋಡ ಏನಂಚಿನ ಏನ ಮಾತ್ರ ಉಂಡ ಪೂರ ಐಟ್ ಸೇರಿದು ಸಾಧಾರಣ ಒಂದು 62 ಲಕ್ಷ ಮುಟ್ಟ ಇಂಕಲ್ ಇತ್ತದ ರೇಟೆಡ್ ಒಂಜಿ 10 ಮುಟ್ಟ ಬರು ಪಂಪಿನಂಚಿತ್ತಿನ ಒಂಜಿ ಆಲೋಚನೆ ಉಂಟು 72 ಲಕ್ಷ ಇಂಕಲಿಗ ಐತ ನಿರ್ಮಾಣ ಆಪುಂಡು ಪಂಪಿನಂಚಿತ್ತಿನ ಒಂಜಿ ಪ್ಲಾನ್ ಐಡಿಯಾ ಕೊಡ್ತೇವೆ ಅಂಚ ಇತ್ತೆ ಒಂದು ಈ ಒಂಜಿ ಮೊತ್ತನು ಎಂಚನಿಗೆ ಬರಿಸವರು ದಾದಾಂಡಲ ಥಾಟ್ಸ್ ಉಂಡೆ ಮೈಂಡೆಡ್ ಇತ್ತ ವಿಶೇಷದಾದ ಪನ್ನಗ ನಾರಾಯಣ ಗುರುಕುಲ್ ಬಾರಿ ಒಂಜಿ ಸ್ವಾಭಿಮಾನಕ್ಕೆ ಪುದರ್ ಪೋಯಿನಾರು ಅರ್ನ ಸ್ವಾಭಿಮಾನಕ್ಕೆ ಧಕ್ಕೆ ಇರಬಲ್ಲಿ ಧಕ್ಕೆ ಇಂಚ ಪನ್ನಗ ನಮ್ಮ ಒಂಜಿ ಕಡೆಗೆ ಕೇನೋ ಪೋಯಿನಲ್ಲಿ ಐತ ಬಗ್ಗೆ ಒಂಜಿ ನೆಗೆಟಿವ್ ಪಾತ್ರಗಳು ಬರ್ರೆ ಬಲ್ಲಿ ಪಂಪಿನ ಒಂಜಿ ಆಶಂಕನ ಅಂಚ ಅದು ಏರು ಕೆಲವರು ಮಸ್ತ್ ಜನ ಇದ ಮುಟ್ಟಲ್ಲ ಇಂಕಲ್ಲಿ ಬೋಡಾಪಿನ ಮೆಟೀರಿಯಲ್ ಬರೋದಿಲ್ಲ ಅಗಲಾದ ಸೈಚೆಡ್ ಬರ್ತು ಕೊಯ್ಯಾದುಪ್ಪು ಕಲ್ಲಾದುಪ್ಪು ಹೊಲೋ ಬ್ಲಾಕ್ ಆದುಪ್ಪು ಅಂಚ ಮಾತ್ರ ಸಿಮೆಂಟ್ ಆದುಪ್ಪು ದಾನಿಲ್ ಅಗಲಾದೆ ಬರೋದಿಲ್ಲ ಅಂಚ ಅವೇನು ಮಾತ್ರ ಇಂಕಲ್ ಸ್ವೀಕಾರ ಮಲ್ತೊಂದಿಲ್ಲ
ಅವೇ ರೀತಿ ಇಂಕನ್ನ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಒತ್ತಿಡ್ಲ ದಾದಾಂಡ್ಲ ಸಿಕ್ಕು ಪಂಪಿನ ಒಂಜಿ ಇಂಕನ್ನ ಒಂಜಿ ಆಶಯ ಉಂಡು ಐತ ಪ್ರಕಾರ ಐಕ್ ಬೋರ್ಡ್ ಆಪಿನ ಡಾಕ್ಯುಮೆಂಟ್ ಲಿಂಕ್ ಸಬ್ಮಿಟ್ ಮಲ್ದ ಅವು ಆಪುಣ ಇಜ್ಜಿ ಅಂದು ಗೊತ್ತುಜಿ ಆಂಡ ಉನ್ನತ ಒಂಜಿ ನಿರ್ಮಾಣ ಕಾರ್ಯ ಇಂಕಲ್ ಒಂಜಿ ಆಜಿ ತಿಂಗಳದ ಎಸ್ಟಿಮೇಷನ್ಗೆ ತಂದ ಅಂದ ಮುರಣಿದ ನಾರಾಯಣಗುರು ಜಯಂತಿದ ದಿನದ ನೆತ್ತ ಶಂಕುಸ್ಥಾಪನೆ ಆಗ್ತದೆ ಆಂಡಲ ಬರ್ಪಿನ ಏನು ನಾರಾಯಣಗುರುನ ಜಯಂತಿ ಉಂಡು ಅವಿಡು ದುಮ್ಮು ನೆತ್ತ ಉದ್ಘಾಟನೆ ಖಂಡಿತ ಅವೇ ನೀಲಿನ ನಕಾಶೆ ಒಂಜಿ ಬಿಡುಗಡೆ ಆದುಪ್ಪಡು ಅತ್ತಡ ಕೆಸರು ಕಲ್ಲು ಪಾಡ್ತಾರತ್ತೆ ಅವು ಮಾತ ಕಾರ್ಯಕ್ರಮ ಆತನ ಐತ ಬಗ್ಗೆ ಬಂತಿನಾಡಿ ಏರೇರು ಪೂರ ಬತ್ತಿತ್ತೀರಿ ಈ ಒಂಜಿ ಕಾರ್ಯಕ್ರಮ ಅನ್ನಿಟ್ಟು ನಮ್ಮ ಸ್ವಾಮಿಲ್ ನಮ್ಮ ಅರುಣಾನಂದ ಸ್ವಾಮಿಲ್ ಆರು ನಿಪ್ಪಾಣಿದ ಮಠದ ಮಹಾಕಾಳಿ ಮಠದ ಸ್ವಾಮಿಲ್ ಬೈದರು ಅವ್ರನ್ನ ಆಶೀರ್ವಚನ ಬೊಕ್ಕ ಸಂಸದರಾಯನಂಚಿತ್ತಿನ ಕೋಟ ಶ್ರೀನಿವಾಸ ಪೂಜಾರ್ಲು ಮಾಜಿ ಸಚಿವರಾಯನಂಚಿನ ವಿನಯ್ ಕುಮಾರ್ ಸೊರಕೆ ಮುಲ್ತ ಶಾಸಕರು ಯಶ್ಪಾಲ್ ಸುವರ್ಣರು ಬೊಕ್ಕ ನಗರ ಪ್ರಾಧಿಕಾರದ ದಿನಕರ್ ಹೇರೂರು ಅಂಚ ಮಸ್ತ್ ಜನ ಗಣ್ಯರು ಅವು ಪಕ್ಷ ಇಜ್ಜಿನಕ್ಕೆ ಪಕ್ಷ ಲಜ್ಜಿ ಜಾತಿಲ್ಲ ಅಂಚ ನಾರಾಯಣ ಗುರುಕಲ್ ಏನ ತಕ್ಕೊಂಡು ಆಯ್ತ ಪ್ರಕಾರನೇ ಪ್ರತಿಯೊರಿಲ್ಲ ದುಂಬುದಿ ಒಂದು ಮಸ್ತ್ ಜನ ಈ ಉಡುಪಿ ಈ ನಮ್ಮ ಈ ಒಂದು ಸಂಘಟನೆ ಬೈಂದೂಡು ಬಸ್ಸಿನ ಹೆಜ್ಜೆ ಮಾಡಿ ಮುಟ್ಟ ಮತ್ತೆ ಮಲ್ಪೇಟ್ ಬಸ್ಸಿನ ಕಾರ್ಕಳ ಮುಟ್ಟ ಉಡುಪಿಗೆ ಸಂಬಂಧಪಟ್ಟ ಜಿಲ್ಲೆ ಪ್ರತಿಯೊಂದು ತಾಲೂಕದಾಗೆಲ್ಲ ಮೆಂಬರ್ ಆದಲ್ಲಿ ಸ್ವ ಇಚ್ಛೆ ಸೇರಿದ ಅಂಚ ಅದು ಮಸ್ತ್ ಜನತ ಸಹಕಾರ ಉಂಡು ನೆಕ್ ಅಂಚ ಒಂಜಿ ಒಟ್ಟುಗೂಡುವಿಕೆ ಈ ಒಂಜಿ ಕಾರ್ಯಗುನಿಗಳು ಜೈದರ್ ಅದೇ ಅಂಚನೆ ನಮ್ಮ ಕರ್ನಾಟಕ ರಾಜ್ಯಡು ಈ ಒಂಜಿ ನಾರಾಯಣಗುರು ಅಭಿವೃದ್ಧಿ ನಿಗಮ ಆತಂಡು ಪನ್ಪಿನ ಒಂಜಿ ಪಾತಿರೋಣಿ ಅನ್ಕೆ ಎಂದು ಬತ್ತೆ ಉನ್ನತ ಬಗ್ಗೆ ಪನ್ಪಿನಾಡ ಒಂಜಿ ರೆಡ್ಡಿ ಒಂಜಿ ಐತಿಹಾಸಿಕ ನಿರ್ಣಯ ಒಂದು ಮೂರನೇ ಆಯ್ತ ಘೋಷಣೆ ಎಲ್ಲ ಆತಂಡು ಆಯ್ತ ಪ್ರಥಮ ಅಧ್ಯಕ್ಷರಾದ ನಮ್ಮ ಕಾರ್ಕಳದ ಮುದ್ರಾಡಿದ ಮಂಜುನಾಥ್ ಪೂಜಾರ್ಲು ಅಧ್ಯಕ್ಷರಾದ ನೇಮಕ ಆತೇರು ಆರು ನೇಮಕಾಯಿನ ಪ್ರಥಮ ಬಾರಿಗೆ ಇಂಕನ ಈ ಜಾಗಕ್ಕೆ ಬರ್ತದ್ದು ಇಂಥ ಸ್ಥಳದ ವೀಕ್ಷಣೆ ಮಲ್ದೇರು ಅಂಚ ನೆತ್ತ ಏನ ಮಾತ ಕೆಲಸ ಉಂಡು ಆಯ್ತ ಒಟ್ಟು ಪೂರ ಏನ್ ಲವ್ಲ ಇತ್ತೆ ನಮ್ಮೊಟ್ಟಿಗೆ ಒಂಜಾತ್ ಜವಣೇರು ಉಲ್ಲೇರು ಅತ್ತೆ ಜವಣೇರು ಅವು ಪ್ರಾಯ ಅಂದಿಜ್ಜಿ ಕಿಂಜಗಲ್ ಉಲ್ಲೇರು ಮಲ್ಲಗಲ್ ಉಲ್ಲೇರು ಪ್ರಾಯದಾಗಲು ಮೊಗಲೇನು ಒಂಜಿ ಜಸ್ಟ್ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ನಗಲಿಗೆ ಒಂಜಿ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ನೆಟ್ಟು ಉಪ್ಪುನ ಪೂರಗಿಲ್ಲ ಸದಸ್ಯರು ಅಂಡ ಪದಾಧಿಕಾರಿಗಳು ಉಲ್ಲೇರು ಮೇರ ಅಧ್ಯಕ್ಷ ನಮ್ಮ ಹರೀಶ್ ಪೂಜಾರ್ಲು ಮೇರಿ ಮಲ್ಲ ಉದ್ಯಮಿ ಸಾಯಿ ಶ್ಯಾಮ್ ಬೋಟ್ ಬೊಕ್ಕ ರಿಸಾರ್ಟ್ ಉಂಡು ಎಂಕಲಿಗೆ ಒಂಜಿ ಬೆರಿಸಾಯಿ ಉಪ್ಪುನಾರ ಆರು ಬಾರಿ ಪ್ರತಿಯೊಂದು ಕೆಲಸ ಉಡ್ಲ ಅವು ರೀತಿದ ಒಪ್ಪು ಆರು ಎಂಕ ನೊಟ್ಟದೇ ಉಳ್ಳೇರು ಪ್ರತಿಯೊಂದು ಕೇಸ್ ಇಟ್ಲ ఒక ప్రశాంత్ పూజార్లు ఆరు బెత్త సంఘటన బెత్త సంఘాలు సంస్థలు మాత్రలేరు ఆర్లా నెత్త మెంబర్ మీరు సుజయ్ పూజార్లు కర్ణాటక రక్షణ ವೇದಿಕೆದ ಅಧ್ಯಕ್ಷರು ಉಡುಪಿ ಜಿಲ್ಲೆದ ಆರ್ಲಾ ನೆತ್ತ ಮೆಂಬರ್ ಅಂಚೆ ರಾಘು ಸುನೀಲ್ ಮಂದಿರ್ ಲಕ್ಷ್ಮಣ್ మీరు ಬಬ್ಬು ಸಾನ ಏನ ಕೂಡು ಕಟ್ಟುಂಡು ಐತ ಅಧ್ಯಕ್ಷರು ಆರ್ಲ ನಮ್ಮಟ್ಟುಡು ಅಂಚೆ ಮಿತೇಶ್ ಯಾರು ಮಾತ್ರ ಮಸ್ತ್ ಸಂಘಟನೆ ಪಂಚಾಯತ್ ಮೆಂಬರ್ಲ ಮಿತೇಶ್ ವರ್ಣರು ಆರ್ಲು ಲೇರು ಸಚಿನ್ ನಮ್ಮ ಊರುದಾರಿ ಪ್ರತಿಯೊಂದು ಸಂಘ ಸಂಸ್ಥೆಗಳು ಒಪ್ಪುನಾರು ಸಂದೇಶ್ ದಿವಾಕರ್ ಬಳ್ಜಿ ವಿಶೇಷವಾದ ಪಂಚಾಯತ್ ಸದಸ್ಯ ಉದ್ಯಾವರದ ಇನ್ನಿತ್ತ ಒಂಜಿ ಪುರ್ಸೊತ್ತ ಟೈಮ್ ಬೈದೇರು ಇದನ್ನ ಆರ್ಲ ಬಿಸಿ ಮಕ್ಕ ಎಂಕಲ್ಲಿ ಪೂರ ಒಂಜಿ ಮಾರ್ಗದರ್ಶನ ಕೊರ್ಪಿನಾರು ನಮ್ಮ ಸಹೋದರ ಏನಂಚಿನ ದಯಾನಂದ್ ಕರ್ಕೇರ ಆರು ಯುವನಿದ ಅಧ್ಯಕ್ಷರು 25 ವರ್ಷದ ಮಲ್ಲ ಕೆಲಸ ಉಂಡಾರ ಅಂದ್ರೆ ಲೈಟ್ಲ ಒಂಜಿ ಪುರ್ಸೊತ್ ಮಲ್ತ ನಮ್ಮ ಜೊತೆ ಬೈದೇರು ಅಂತ ಸಂದೇಶ್ ಉಲ್ಲೇರು ಊರಾಗಲ್ಲ ಹರೀಶ್ ಪೂಜಾರ್ಲು ಉಲ್ಲೇರು ಆರು ಎಣ್ಣಗುಡ್ಡೆ ಗರಡಿದ ಕೆಲಸ ಮಲ್ಪುನಾರು ఒక ರತ್ನಾಕರ್ ಪೂಜಾರಿ ಬೇರೆ ನಮ್ಮ ಮುಂದೆ ಕುತ್ಪಾಡಿ ಗರಡಿದ ಪೂ ಪೂಜಾನ ಮಲ್ಪುನಾರು ఒక ಮಸ್ತ್ ಧಾರ್ಮಿಕ ಕಾರ್ಯ ಮತ್ತೆ ಒಡಗಿದ್ದಿನಾರು ಅಂಚ ಪೂರಗಲು ಉಲ್ಲೇರು ಮಸ್ತ್ ಜನ ನನಲ ಬರ್ರಿ ಅಂಚ ಅದು 10 ಸೇರಂಡೇರಿ ಅಂಚ ಎಲ್ಲರಿಗೂ ನಮಸ್ಕಾರ. ಒಂದೇ ಜಾತಿ ಒಂದೇ ಮತ ಒಂದೇ ಧರ್ಮ ಪಂಪಿನ ಸಾರಾಂಶ ನಮ್ಮ ನಾರಾಯಣಗುರು ಕೊಡ್ತೇವೆ ಅಂಚೆ ನಾರಾಯಣಗುರುಗೂ ಎಂಗಳ ಕಡೆಕರ್ ಪಂಚಾಯತಿದ ಒಂದು ಜಾಗ ಉಂಡು ಆ ಜಾಗದ ಒಂದು ಉದ್ಯಾನವನ ಮಲ್ಪುನೈಟುಲ್ಲ ಸರ್ಕಾರದ ಫಂಡ್ ಒಂದು ಉದ್ಯಾನವನ ಮಲ್ಪುವ ಆ ಉದ್ಯಾನವನಗೂ ನಾರಾಯಣಗುರುನ ಪುದರ್ದಿ ಓಟ್ ಪಂಪಿನ ಒಂದು ಎಂಕಲ ಪೂರಗಳ ಆಲೋಚನೆ ಉಂಡು ಅಂಚೆನೆ ಗೌರ್ಮೆಂಟಿಗೆಲ್ಲ ಸಿಫ್ರಸ್ ಮಲ್ದ ಆಯ್ನಾತ್ ಶೀಘ್ರ ದಿನೊಟ್ಟು ಅವೇನು ಮಲ್ತದ ಉದ್ಯಾನವನ ಜನಗಳಿಗೆ ಮುಕ್ತವಾದ ಮತ್ತು ಕುಲ್ಲುನಂಚಿನ ವ್ಯವಸ್ಥೆ ಅವರು ಬಂದು ಎಂಕುಲು ಇಡೀ ಊರು ಪಂಚಾಯತ್ ಬರೋದು ಎಂಕಲ ಒಂಚೆ ಬೇಡಿಕೆ ಉಂಡು. ಇತ್ತೆ ನಾರಾಯಣಗುರು ಯುವ ವೇದಿಕೆ ರಿಜಿಸ್ಟರ್ಡ್ ಉಡುಪಿ ಮೊಕಲೆನ ಮುತಾಲಿಕೆಡ್ ನಿರ್ಮಾಣ ವಾಪಿನಂಚಿತ್ತಿನ ನೂತನವಾದ ನಿರ್ಮಾಣ ವಾಪಿನಂಚಿತ್ತಿನ ಉದ್ಯಾನವನದ ಬಗ್ಗೆ ಒಂಜಾತ್ ಮಾಹಿತಿಲೇನು ಪಡೆಯೊಂದು ಬರ್ತಾರೆ. ನನ್ನ ಉಂದಕ್ಕೆ ಸಂಬಂಧಪಟ್ಟಿನ ಏನನಿ ವಿಷಯ ಇತ್ತನಲ್ಲ ಒಂದೇತ ಕನ್ಸ್ಟ್ರಕ್ಷನ್ ಆಪಿನ A to Z ಮಾತ ಸಂಪೂರ್ಣವಾಯಿನಂಚಿತ್ತಿನ ಮಾಹಿತಿನ ಯಾನ ನಿಕ್ಲೆಗೆ ಕೊರೆಗಲ್ಲ ಅದ ಮುಟ್ಟ ಏನ ಚಾನಲ್ ಅನ್ನು ತೊಗೊಂಡು ಪ್ಲೇ ನಾನು ಒಂಜಾತ್ ಎಡ್ಡೆ ವಿಷಯದೊಟ್ಟಿಗೆ ಯಾನಿಕ್ಲೆನ ದುಂಬತ್ತ ಬರ್ಪೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲ. ಬಾಯ್ ಬಾಯ್.